ಇತ್ತೆ ಒಂಜಿ 4-5 ವರ್ಷದಿಂದ ವಾ ಗಲಾಟೆಲ್ಲ ಇಜ್ಜಿ ಅಲ್ಪ ವಾ ಒಂದು ಲೆಜ್ಜೆ ಆ ಬತ್ತಿ ಲೆಕ್ಕನೇ ಏರಂಡಲ್ಲ ಪಾತ್ರ ಅಡೆಗೆ ಅಕ್ಲೆ ಬಿಡು ಪೋಮಾರೆ ದುಂಪೋರ ಚಂದ ಮಾಡ್ತದೆ ಪೊಲೀಸ್ ಇಲಾಖೆ ಇಂಚಡಿ ಇರೆಗೆ ಸಪೋರ್ಟ್ ಉಂಡು ಪೊಲೀಸ್ ಇಲಾಖೆ ದುಂಬಿಡಿ ದಿಂಜಂಗಳು ಆಕುಲು ತೂದು ಮಲ್ಪುನ ಒಂದು ತುಂಡ ಆಕ್ಲೆಗ್ ಮಸ್ತ್ ಸಹಕಾರ ಆಪಿ ಲೆಕ್ಕ ಚೋಜುಂಡು ಆಕ್ಲೆಗ್ ಈ ಕೆಲಸ ಮಲ್ಪನ ಇಟ್ಟು ಎಂಗೆ ಸಂತೋಷ ಉಂಡು ಪ್ಲಸ್ ಆರೋಗ್ಯ ಎಲ್ಲ ಕೊಡ್ತೇವೆ ಬೊಕ ಪ್ರತಿ ಮಾರಿಗುಡಿ ಅವಾರ್ಡ್ ಸೌಹಾರ್ದ ಸಂಭ್ರಮದ ಒಂದಿಪ್ಪಾಡು ಎಂಜನ ಐಕ್ ಸಂಘ ಸಂಸ್ಥೆಗಳೇ ಸಹಕಾರಿ ಅದು ಏತೋ ಜನ ಮಲ್ಪೇರು ರಿಯಾಕ್ಟಿವ್ ಮಲ್ಪೇರು ಇಂಚನೆ ನಿಕ್ಕದ ಜಕ್ಕೆ ಇದಾನಿ ಪೊಲೀಸಾ ಇತ ಗೊತ್ತಿತ್ತಿನಗುಲ್ ಅಂತ ಒಂದು ಸರಿಯಾ ಐದಾನಿ ಮಲ್ಲ ಜನನ ಇಂಚನೆ ಬಂಡ್ಬಿನಕುಲ್ಲ ಉಲ್ಲೆ ಅಂಚನೆ ಮಾತಾಗಡಿಲ್ಲ ಅಂಚನೆ ಟರ್ನಿಂಗ್ ಪಾಯಿಂಟ್ ಇಂಚನೆ ಗಾಡಿ ದೀಂಡ ಬಸ್ ಟರ್ನ್ ಆಪುಜಿ ಅಡಚನೆ ಆಪುಂಡು ಕೊಲ್ಪುಂಡು ಇಂಚಿನ ಪುರ ಅವಸ್ಥೆಯಲ್ಲಿ ಜಾಸ್ತಿ ಅಂಚ ಒರಿ ದೀಪೇರು ಹಾಕ್ಲಿಕ್ಕೆ ಒಯ್ತು ಪೋಪೇರು ವಾ ಆವಾಜ್ ಮಲ್ತದೊಂದು ಶಬ್ದ ಮಲ್ತದೊಂದು ಡರ್ ಒಂದು ಭಾರಿ ಉದ್ದ ಶಬ್ದ ಮಲ್ತದ್ದು ಪೋಪೇರು ಜೋಕ್ಲಿ ಯಂಗ್ಸ್ಟರ್ಸ್ ಕಾಲೇಜ್ ಸ್ಟೂಡೆಂಟ್ಸ್ ಕೂಡ ಅಕ್ಲೆ ಒಂಜಿ ಶಾಕ್ ಅವು ಎನ್ನ ಬುದ್ಧಾರು ಹೆನ್ರಿ ಸಾಂತ್ಮಯೂರ್ ಸರ್ ಇತ್ತೆ ಇರು ಕಾರ್ಕಳ ಮೂಜಿ ಮಾರ್ಗಡ್ ಏಪತ್ತುಂಡಲ ರೆಗ್ಯುಲರಿ ಅದು ಅಲ್ಪ ಇರು ಒಂಜಿ ಟ್ರಾಫಿಕ್ ಜಾಮ್ ಆಪನ ನಿರ್ವಹಣೆ ಮಾಡ್ತೊಂದು ಇಪ್ಪರು ಜಾಮ್ ಆವಂದಿಲ್ಲ ಫಸ್ಟ್ ಆಫ್ ಆಲ್ ಅದು ಇರ್ನ ಬ್ಯಾಕ್ಗ್ರೌಂಡ್ ದಾತ ಅನ್ಪಲ್ಲೆ ಫಸ್ಟ್ ಕೊಂಚ ನಾನು ಆ್ಯಕ್ಚುಲಿ ಬಸ್ ಜನರ ಬಳಗೋಡು ಹೆಲ್ಪ್ ಮಾಡ್ತಂದಿತ್ತು ಆಗಲೇ ಸೌಹಾರ್ದ ಸಂಭ್ರಮ ಬಸ್ ಜನರ ಬಳಗ ಕಾರ್ಕಳ 23ನೇ 24ನೇ ವಾರ್ಷಿಕೋತ್ಸವ ನಡೆದು ಇತ್ತೆಲ್ಲ ಯಾನ್ ಆಗ್ಲೇನ ಗುರುಕುಲು ನಮ್ಮನ ರಿಲಿಜನ್ದ ಗುರುಕುಲು ಫಾದರ್ನ ಆಗ್ಲಿಕ್ಕೆ ಮಲ್ಪುನ್ ಯಾನೆ ಪ್ರತಿ ವರ್ಷ ಬೇಸಿಕಲಿ ಇರು ದಾದ ಮಲ್ತೊಂದಲ್ಲ ಬೇಸಿಗೆಲ್ಲ ಗಲ್ಫ್ ರಿಟರ್ನ ಬೊಕ್ಕ ಮುಲ್ಪ ಬತ್ತ ರಿಕ್ಷಾ ಆಗಿತ್ತಾನು ಎಂಗ್ಲೆಗ್ ಅಗತ್ಯ ಪುರನಾಗ ರಿಕ್ಷಾ ಇಪ್ಪುಜಿ ಬೊಕ್ಕ ಅಂಚನೆ ರಡ್ಡು ಮೂಜಿ ರಿಕ್ಷಾಗೆ ತಂದು ಒಂಜಿ ರಿಕ್ಷಾ ಡ್ಯಾನ್ ಬೆನ್ನೊಂದಿತ್ತೆ ಆಯ್ದು ಬೊಕ್ಕ LIC ಏಜೆಂಟ್ ಆಯೆ ಈ ಮೂಜಿ ಮಾರ್ಗಡ್ ಗಾಡಿ ಟ್ರಾಫಿಕ್ ಜಾಮ್ ಆವನ್ ಲೆಕ್ಕ ತೋರೆ ಮೂಲ ಇನ್ಸ್ಪಿರೇಷನ್ ಏರಿದೆ ಈಗ SI ಪ್ರಮೋದೇರು ನೆಟ್ ಅಡ ಒಂದಿತ್ತೇರು ಕಾರ್ಲೋಡು ಆರು ಫೋನ್ ಮಲ್ತು ಪಂಡೇರು ಒಂಚೂರು ಸ್ಟಾಪ್ ಕಮ್ಮಿ ಉಂಡು ಒಂಚೂರು ಬ್ಲಾಕ್ ಆಗಿ ಒಂಜಿ ಬಿಡ್ಪಾದು ಮಲ್ಪುಲೆ ಅಂದದು ಟ್ರಾಫಿಕ್ ಮಲ್ಪುಲೆ ಅಂದದು ಅಂಚ ಅವೇನು ಯಾನ್ ಕಂಟಿನ್ಯೂ ಮಲ್ತೊಂದು ಬತ್ತೆ ಇತ್ತೆ ಅಭ್ಯಾಸ ಬೂರ್ದು ಯಾನ್ ಎಪ್ಪಾಗಲ್ಲ ಬಯ್ಯ ಕಲ್ಪ ಟ್ರಾಫಿಕ್ ಉಂತು ವಾ ಜಂಜಟ್ಲ ಇಜ್ಜಿ ವಾ ಒಂದು ಆಕ್ಸಿಡೆಂಟ್ಲ ಇಜ್ಜಿ ಎಂಚಿನಲ್ಲಿ ದಾಲ ಇಜ್ಜಿ ದೀಪುನ ಜಾಗಡಿತೆ ಪಾರ್ಕಿಂಗಿಗೆ ಜಾಗಿಗಿಜ್ಜಿ ಅಲ್ಪ ಅಂಡಲ್ಲ ಬ್ಲಾಕ್ ಅಪ್ನಲ್ಪ ಗಾಡಿ ದಿ ಓಡ್ಚಿಂದು ಯಾನ್ ಉಂತುದು ಆಗ್ಲಿಕ್ಕೆ ಸಜೆಷನ್ ಕೊರೊಂದಿತ್ತ ಅಂಚ ಇತ್ತೆ ಯಾನು 17 ವರ್ಷದಿಂಚಿ ಒಂದೇ ಕಾರ್ಯ ಮಲ್ತೊಂದುಲ್ಲ ಎಂಕ್ ಪುರ್ಸೊತ್ ಅನ್ನಗ ಡೇ ಟೈಮ್ಲ ಉಂತು ಯಾನು ದಿನಕ್ಕೆ ಉಂತು ಜಾಸ್ತಿ ರಶ್ ಇತ್ತಂಡ ಒಲಂಡ ಪೇಂಟಿಗೆ ಬತ್ತನೆ ನಾನು ಚರ್ಚಿಗೆ ಐಕನಿಗೆ ಪೂರ ಬನ್ನಾಗ ಯಾನು ಆ ಫಂಕ್ಷನ್ ಆಡಲ್ಲ ಬ್ಲಾಕ್ ಇತ್ತನ ಬ್ಲಾಕ್ ಬಿಡ್ಪದೇ ಯಾನ್ ಪೋಪುನು ಅಂಚೆ ಈ ತೋರ್ಸಲ್ಲ ಅಂಚನೆ ಕಂಟಿನ್ಯೂ ಮಲ್ತೊಂದುಲ್ಲ 17 ವರ್ಷ ಇರುತ್ತೆ 17 ವರ್ಷದ್ದು ಮಲ್ಪುನಾಗ ವೆಹಿಕಲ್ ಮಸ್ತ್ ಕಮ್ಮಿ ಇತ್ತು ಕಮ್ಮಿ ಇತ್ತು ಆ ಟೈಮ್ ಇಡ್ಲ ಬ್ಲಾಕ್ ಆ ಟೈಮ್ಲ ಒಂದಿತ್ತು ಇಂಚನೆ ಆಯ್ತು ಬಗ್ಗೆ ಇತ್ತೆಲ್ಲ ರೋಡಲ್ಲ ಅಗೆಲ್ಲ ಅಂಡ ಅಂಚನೆ ಒಂದಿತ್ತೆ ಗಾಡಿಲು ಜಾಸ್ತಿ ಪ್ರತಿ ವರಿಯೋಡು ಒಂಜೊಂಜಿ ಇಲ್ಲ 4-5 ಗಾಡಿ ಪೋ ಅಂಚ ಜೋಕುಲು ಇಕ್ಲ ಬುಡ್ದು ಬರಿಪೇರು ಮಾತೆಲ್ಲ ಅವೇ ಕೊರೋನಾ ಹೊಡೆದು ಬೊಕ್ಕ ನನ್ನಲ್ಲ ಜಾಸ್ತಿ ಆತದ್ದು ಆಯ್ತಾ ಒಂದು ಅಕ್ಲ ಸೆಕ್ಯೂರಿಟಿಗೋಸ್ಕರ ಹಾಕಲು ಮೂಜಿ ಮಾರ್ಗಡ್ ಸಾಧಾರಣವಾದ ಮೂಜಿ ಮಾರ್ಗಡ್ ಜನಕ್ಕೆ ಕನ್ಫ್ಯೂಷನ್ ಅಲ್ಪ ಆಕ್ಸಿಡೆಂಟ್ ಆಪುನು ಮತ್ತೆ ಗಾಡಿ ಟಚ್ ಆಪುನು ಕಾಮನ್ ಅಲ್ಪ ಇದು ಮೂರ್ದಿಂಚಲ ಬಟ್ ಈ ರೀತಿ ಅಲ್ಲಿ ಉಂತಿ ಬೊಕ್ಕ ಇರೆಗೆ ಎಂಚ ತೋಜುಂಡು ಇತ್ತೆ ಇಜ್ಜಿ ಅವು ದುಂಬು ಕಿನ್ನೆ ಉಂದ ಒಂದಿತ್ತು ಅಪ್ಪಾಗ ಹಾಕ್ಲಿಕ್ಕೆ ಅಡ್ವೈಸ್ ಕೊರೊಂದಿತ್ತೆ ಎಂಚಿನ ಮಲ್ಲ ಆಪುನ ಏಟಿ ಕಿನ್ನೆ ಆದುಪೋಂಡು ಐಕೊಂದೆ ಸಮಾಧಾನಗೆ ತಂದು ಎಂಚಿ ಚಿಲ್ಲರೆ ಕಾಸತ್ತ ಮಲ್ತೊನ್ಲೆ ಅಂದದ್ದು ಹಾಕ್ಲಿಕ್ಕೆ ಸಮಾಧಾನ ಮಲ್ತು ಕಡಪಡೋದಿತ್ತೆ ಪೂಲ ಹಿಡ್ದು ಬೊಕ್ಕ ವಾ ಇತ್ತೆ ಒಂಜಿ 4-5 ವರ್ಷದಿಂದ ವಾ ಗಲಾಟೆಲ್ಲ ಇಜ್ಜಿ ಅಲ್ಪ ವಾ ಒಂದು ಲೆಜ್ಜೆ ಆ ಬತ್ತಿ ಲೆಕ್ಕನೇ ಏರಂಡಲ್ಲ ಪಾತ್ರ ಅಡೆಗೆ ಅಕ್ಲೆ ಬಿಡು ಪೋಮಾರೆ ದುಂಪೋರ ಚಂದ ಮಾಡ್ತದ್ದು ಅಕ್ಲೆ ಕಡಪಡೋದು ಅಲ್ಪ ಇತ್ತೆ ಸಮಾಧಾನದ ಶಾಂತಿದ ಒಂಜಿ ವಾತಾವರಣ ವೆಹಿಕಲ್ ಮಾತ್ರ ಈ ಕಾರು ಬೊಕ್ಕ ಒಂದು ಪೂರ ಜಾಸ್ತಿ ಅದ ಪ್ರತಿದಿನ ಬೈಯಾಗ ಎಪ್ಪಗೆಲ್ಲ ರಶ್ ಇಪ್ಪುಂಡು ಬೈಯಾಗ ಈ ದಿನಕ್ಕೆ ಏತ್ ಕೊಡ್ತಿತ್ತಲ್ಲ ಯಾನು ಬೈಯಾಗ 5 ಗಂಟೆ ಹಿಡ್ದು ರಾತ್ರಿಗೆ 9 ಗಂಟೆ ಮಟ್ಟ ಒಂದು ರೆಗ್ಯುಲರ್ ಅದಿತ್ತೆ ಮಧ್ಯೋಟಂಕ್ ಹುಷಾರಿತ್ತೀಜಿ ದನ್ನ ಒಂಜಿ 1-2 ತಿಂಗಳು ಮಲ್ಪರೆ ಆತೀಜಿ
ಇದಕ್ಕಿರ್ನ ಕಾರ್ಕಳ ಪೊಲೀಸ್ ಇಲಾಖೆ ಎಂಚ ಇರೆಗ್ ಸಪೋರ್ಟ್ ಉಂಡು ಪೊಲೀಸ್ ಇಲಾಖೆ ದುಂಬಡಿ ದಿಂಜಂಗ್ ಅಕುಲು ತೂದು ಮಲ್ಪುನ ಒಂದು ತುಂಡ ಅಕ್ಲೆಗ್ ಮಸ್ತ್ ಸಾಕಾರ ಆಪಿಲೆಕ್ಕ ಚೋಜುಂಡು ಅಕ್ಲೆಗ್ ಐಕೋಸರ ಏಪಾಕಲ ಅಂಚಿಂಚಿ ಪೋನಾಗ ಹಾಯ್ ಮಲ್ತೊಂದು ಪೋಪೇರು ಬೊಕ್ಕ ಎಂಚಿನಲ ಒಂದು ವಿಷಯ ಇತ್ತಂಡ SIಗೆ ಪಡೆದು ಬಂಡ ಆರು ಅವೇನು ಅಕ್ಲೆಗ್ ತೆರ್ಪಾದು ಬೋಡೈಲಕ್ಕ ಮಲ್ತೊಂದಿತ್ತೇರು ಮಲ್ಪೇರು ಅಂಚ ಅಕ್ಲೆನ ಸಹಕಾರ ಎಂಕ್ಲ ಉಂಡು ಎಂಕ್ಲದಲ್ಲ ಬೇತೆಗ್ಲೆಗ್ ಬಾಧ ಕಾಪುನಂಚನ ಕೆಲಸ ಮಲ್ಪುನ ಹತ್ತತೆ ಅಕ್ಲೆಗ್ ಸಹಕಾರ ಆಪಿಲೆಕ್ಕ ಬೇತೆಗ್ಲನ ಉಪಯೋಗ ಬರ್ಪಿಲೆಕ್ಕ ಎಂಕುಲು ಯೂಸ್ ಮಾಡ್ಬೋದು ಬಕ್ಕ ಎಂಚಿನೆಲ್ಲ ಸ್ವಾರ್ಥ ಇಜ್ಜಿ ಅನಿತ ರಿಟೈರ್ಡ್ ದುಂಬು ಗಲ್ಫುಡ್ ಕಮ್ಮೈನಾತ್ ಕಮ್ಮದೆ ಅನು ಪೊರ್ಲುಡಿಲ್ಲ ಇಲ್ಲಿ ಬದುಕು ಬಿಡೆ ಜೋಕುಲು ಪೂರ ಉಲ್ಲ ಪೊರ್ಲುಡಿಲ್ಲ ದೇವರು ಆರೋಗ್ಯ ಕೊಡ್ತೇವೆ ಆಯ್ತಾ ಬಕ್ ಈ ಕೆಲಸ ಮಲ್ಪನ ಇಟ್ಟು ಎಂಗೆ ಸಂತೋಷ ಉಂಡು ಪ್ಲಸ್ ಆರೋಗ್ಯ ಎಲ್ಲ ಕೊಡ್ತೇವೆ ಈ ಕೆಲಸ ಮಲ್ಪೋಡು ಈತ್ ವರ್ಷದ 17 ವರ್ಷ ದಾಯಗಿರಿಗೆ ಅನಿಸಣ್ಣ ಒಂದೇನೆ ಒಂಜಿ ಟ್ರಾಫಿಕ್ದನೆ ಒಂಜಿ ಸಮಾಜ ಸೇವೆ ಮಲ್ಪೋಡು ಅಥವಾ ಜನಕ್ಲೆಗ್ ಒಂಜಿ ಉಪಕಾರ ಆವೋಡು ಈ ವಿಷಯ ದಯಾಗಿರೆಗೆ ಒಂದಾಣಂತ ಇಂಚ ಬತ್ತಿ ಲೆಕ್ಕನೆ ಬೇತೆಗ್ಲನ್ನ ಮೋನೆಡು ಒಂದು ಸಂತೋಷದ ವಾತಾವರಣ ಬಕ್ಕ ಅಕ್ಲೆಗ್ ಯಪಗಲ ಪೋನಾಗ ಮಾತಾಡೋದಿಲ್ಲ ಇರು ಸುಮಾರು ಸಹಕಾರಿ ಒಂದು ಚೋಜುಂಡು ಬೊಕ್ಕ ವಿಶ್ ಮಲ್ತೊಂದೆ ಪೋಪೇರು ಮಾತೆಲ್ಲ ಗುರ್ತದಕ್ಕುಲ್ಲ ಅದು ಪೋತೇರಿತ್ತೆ ಜಾಸ್ತಿ ಅದು ಎಂಕೆ ಏತೋ ಜನತ ಗುರ್ತ ಇಜ್ಜಿ ಅಂಡ್ ಅಕ್ಲೆಗ್ ಪೂರಗ್ಲ ಪೋದು ಯಪಲ್ಲ ಹಾಯ್ ಮಲ್ತಂದು ನಮಸ್ಕಾರ ಮಾಡೋದು ಪೋಪೇರು ಹೆಂಗೆ ಗೊತ್ತಿಜ್ಜಿ ಏರುಂದು ನಾಡ್ನಾಗ ಏರುಂದು ಗೊತ್ತಾಬಿ ಅಕ್ಲೆಗ್ ಒಂಜಿ ಹೆಚ್ಚಲ್ಪ ಪ್ರಾಯದಕ್ಕಲು ಜಾಸ್ತಿ ನಡ್ದು ಪೋಪೇರು ಆ ಟೈಮ್ ಟ್ರಾಫಿಕ್ ಒಂದು ಮಾರ್ಗ ದಂಟರ್ ಯಾಕ್ಲೆ ಭಾರಿ ಕಷ್ಟ ಆಪುಂಡು ಅಪ್ಪಾಗ ಅಕ್ಲೆ ಕೈಟ್ ಪತ್ತದ್ಲೆ ತುಂಬೋದ್ಯಾನು ಅಕ್ಲೆ ಮಾರ್ಗ ದಂಟ ಹೋಪುನ ಅಲ್ಪ ಗಾಡಿಗೆ ಮಾರ್ಗ ದಂಟ ಬಿಡ್ಪೆ ಅಕ್ಲೆಗ್ಲ ಭಾರಿ ಖುಷಿ ಆಪುಂಡು ಈರೊಂಜಿ ತಿಂಡ ಧೈರ್ಯ ಬೇತೆ ಒಟ್ಲೆಂಕ್ ಆತು ಧೈರ್ಯ ಆಪುಜಿ ಏರ್ನಲ್ಲ ಕ್ರಾಸ್ ಮಲ್ಪರೆ ಭಾರಿ ಭಂಗ ಆಪುಂಡು ಮುಲ್ಪ ಪಣಪುನ ಓಕೆ ಹೆಚ್ಚಿನ ಸಾರ್ವಜನಿಕರನ್ನದೇ ಇರೊಂಜಿ ರಿಟೈರ್ಡ್ ಪೊಲೀಸ್ ಆಫೀಸರ್ ಬಂದೇನದೇರು ಮಾತಿರಲ್ಲ ಹೌದು ಅನ್ನ ಅಕ್ಲೆ ನೆನ್ನಟ್ಟಿಗೆ ವಾಟೆ ಪಣ ತೂವರೆಲ್ಲ ಅಂಚನೆ ಇಪ್ಪರೆ ಯಾವ ಯಾನು ಅಕ್ಲೆಗ್ ಮನಸ್ಸು ಅವಲ ಒಂಜಿ ಬರ್ರೆ ಎಡ್ಡೆ ರೆಸ್ಪೆಕ್ಟ್ ಕೊರ್ಪೆ ನಮಸ್ತೆ ಸರ್ ಪಣಂದು ಹೋಗ್ಪೇರು ಯಾರು ಇಂಚನೆ ದಲ್ಲ ಸಮಸ್ಯೆ ವಿಧ ವಿಷೋಡಿ ಅನ್ನೊಂದು ಪೋಂದಿತ್ತ ಅಕುಲ್ಲ ಎನ್ನರೇ ಅವ ಅಂಚನೆ ಡಿಪಾರ್ಟ್ಮೆಂಟ್ ಡುಲ್ಲೇರು ಅಂತ ಬಂದದ್ದು ಇರೆಗೊಂದು ಕೆಲಸ ಅನ್ಪರ ಭಾರಿ ಇಷ್ಟ ಉಂಟು ಸರ್ ಇಷ್ಟ ಉಂಟು ಸರ್ ಎಂಗೆ ಮಲ್ತೊಂದುಲ್ಲ ಬೊಕ್ಕ ಪುರ್ಸತ್ ಆಯ್ಲಕ್ಕನೆ ಅವ್ ಮಲ್ತೊಂದೇ ಪೋಪೆ ಎಂಗೆ ಆರೋಗ್ಯ ಎಡ್ಡೆ ಇತ್ತುಂಡ ಆರೋಗ್ಯ ಕೊಡ್ತೇರು ದೇವೇರು ಬೊಕ್ಕ ಪ್ರತಿ ಮಾರಿಗುಡಿ ಅವಾರ್ಡು ಸೌಹಾರ್ದ ಸಂಭ್ರಮದ ಒಂದಿಪ್ಪಾಡು ಎಂಜನ ಐಕ್ ಸಂಘ ಸಂಸ್ಥೆಲೇ ಅನ್ ಸಹಕಾರಿ ಅದು ಒಂದು ಮಲ್ತೊಂದುಲ್ಲ ನೀ ತೋರ್ತಲ್ಲ ಅಂಚ ಎಂಕವು ಸಂತೋಷದ ಒಂಜಿ ಈರು ಅಲ್ಲಿ ಉಂತುನಗ ಆ ಜಾಗ ಉಂತುದು ಟ್ರಾಫಿಕ್ ಒಂದು ನಿರ್ವಹಣೆ ಮಲ್ಪನ ಕೊಡ್ತದೆ ದಾಲ ಒಂಜಿ ಕೈ ಅನುಭವ ಆತ್ನ ಉಂಡು ಅದು ಖುಷಿ ಅನುಭವ ಆತ್ನ ಉಂಡು ಏತೋ ಜನ ಮಲ್ಪೇರು ರಿಯಾಕ್ಟಿವ್ ಮಲ್ಪೇರು ಇಂಚನೆ ನಿಕ್ಕದ ಜಕ್ಕೆ ಇದಾನಿ ಪೊಲೀಸಾ ಇತ ಗೊತ್ತಿತ್ತು ನಗುಲು ಅಂತ ಉಂತುನ ಸರಿಯಾ ಐದಾನಿ ಮಲ್ಲ ಜನನ ಇಂಚಿನ ಬಂಡ್ಬಿನಕುಲ್ಲ ಉಲ್ಲೇರು ಅಂಡಲ್ಲ ಅವೇನು ಪೂರ ಕಾಯಕ್ಕೆ ಬಿಟ್ಟು ಪಾಯ್ಕೆ ಇಜ್ಜಿ ಎಗ್ಲೆ ಆಯ್ತು ಗುಣ ಗೊತ್ತುಂಡು ಎಡ್ಡೆ ಮಲ್ಪರ್ ಪೋಪೇರು ಅಗ್ಲೆಗೆ ಹಾಳು ಕಾತೊಂದೇ ಉಂಡು ಹಾಳು ಪಾತೆರೆಲ್ಲ ಕಾತೊಂದು ಉಂಡೆ ಪಂಡ್ಪುನ ಅನುಭವ ಹೆಂಗೆ ದುಂಬುಲ ಆತುಂಡು ಅಂಚ ಒಂದು ಅವೇನು ಪೂರ ಎಡ್ಡೆಂತಿನ ಇಂಚಿನ ಉಂಡು ಕೆಬಿಗೆತ್ತನು ಎಡ್ಡೆ ಇಂಚಿನ ಒಡಿಚಿ ಅವು ಗೆತ್ತನು ಇಜ್ಜಿ ಆ ಟೈಪ್ ಎಂಕುಲು ಯಾನು ರಿಯಾಕ್ಟಿವ್ ಮಲ್ಪೆ ವೆಹಿಕಲ್ ಪತ್ತೊಂದು ಬರ್ಪೇರು ಅಂಡ ಜಾಗನ ಸರಿ ಕಟ್ಟು ತೂಪಿಜೇರು ಬ್ಲಾಕ್ ಅಪ್ಪನ ಜಾಗಡೇ ದೀಪೇರು ಅವು ಎಂಗುಲು ಪಣಂದೆ ಹಾಕ್ಲೇಗೆ ಅರ್ಥ ಆಪಿಜಿ ಅಕುಲು ಇತ್ತೆ ಅಲ್ಪ ಅಲ್ಪ ಪೂರ ತರಕಾರಿ ಅಂಗಡಿ ಅವು ಫ್ರೂಟ್ದ ಅಂಗಡಿ ಪೂರ ತಾದಿಡೆ ಇಪ್ಪುನಾಗ ಅಲ್ಪನಿದ್ದು ಅಲ್ಪನಿಗೆ ತಂದು ಪೋಪೇರು ಅವು ಅಂತೆ ಅಕುಲು ಮನವರಿಕೆ ಮಲ್ತದು ವೆಹಿಕಲ್ ಇತ್ತಿನ ಅಕುಲು ಈ ಜನ ಪೇಂಟೆ ಬತ್ತದು ಗಾಡಿ ಪಾರ್ಕಿಂಗ್ ಮಲ್ಪನಾಗ 4 ಗಾಡಿ ಇಟ್ಟು ತೂದು ದೀಂಡ ಎಡ್ಡೆ ಹಾಪುಂಡು ಅಕ್ಲೆಗ್ಲ ತೊಂದರೆ ಇಜ್ಜಿ ಅಕ್ಲೆ ಒರಿಯಕ್ಕೆ ತೊಂದರೆ ಅಂಡ 1000 ಜನ ತೊಂದರೆ ಹಾಪುಂಡಲ್ವ ಅಂಚ ಅದಕ್ಕೋಸ್ಕರ ಒಂದೇನು ಅಕುಲು ಜಾಗ ತೂದೆ ಏರೆಗ್ಲ ಟ್ರಬಲ್ ದಾಂತಿನ ಜಾಗ ತೂದು ಪಾರ್ಕ್ ಮಲ್ತು ಬರೋಲಿ ಅಡೆಗಡೆಗೆ ಜಸ್ಟ್ ಹಾಪುಂಡವು ಇದು ಮೂಜಿ ಮಾರ್ಗ ಟರ್ನಿಂಗ್ ಪಾಯಿಂಟ್ ಇಡು ಒಂಜಿ ಮೈನ್ ಅಂಚನೆ ಮಾತಾಗಡಿಲ್ಲ ಅಂಚನೆ ಟರ್ನಿಂಗ್ ಪಾಯಿಂಟ್ ಇಂಚಿನ ಗಾಡಿ ದೀಂಡ ಬಸ್ ಟರ್ನ್ ಆಪುಜಿ ಅಡಚನೆ ಆಪುಂಡು ಕೊಲ್ಪುಂಡು ಇಂಚಿನ ಪೂರ ಅವಸ್ಥೆಯಲ್ಲಿ ಜಾಸ್ತಿ ಅಂಚ ಒರಿ ದೀಪೇರು ಅಕ್ಲೆಕ್ ಪಂಪೆ ಇತ್ತೆ ಸುಮಾರು ಜನ ಇತ್ತೆ ಅರ್ಥ ಆತನ ಅಕ್ಲೆಕ್ ವಾವ ಟೈಪ್ ಓಲೋಲ ಗ್ರೌಂಡ್ ಇದು ಬರ್ಪೇರು
ಬಸ್ ಸ್ಟ್ಯಾಂಡ್ ಈ ಜಂಡ ಖಾಲಿ ಜಾಗಿತ್ತಿನ ಅಲ್ಪ ಸೈಡ್ ಇಡ್ತಾ ಗದ್ದಿದ್ದು ಬರ್ಪೇರಿ ಅವು ಒಂಜಿ ಎಂಕ್ ಖುಷಿ ಪಂಡ ಯಾನ್ ಮಲ್ದಿನ ಕೆಲ್ಸೋಡು ಅಕ್ಲೆಗಣ್ಣಲ್ಲಿ ಅರ್ಥ ಅಂಡತ್ತ ಪಂಪುನ ಭಾವನೆ ಬೊಕ್ಕ ಯಂಗ್ಸ್ಟರ್ಗ್ಲೆ ಯಾನು ಪಂಪು ಮಂಡ ಈತೆ ದೀಪೇರು ಓಲ್ಲ ಬರ್ಪೇರು ಬರ್ಪೇರು ರಪಕ್ಕ ಪೋಪೇರು ಅಂಚಿನ ಪುರ ಮಾರ್ಗಡ್ ಸ್ವಲ್ಪ ಸ್ಲೋ ಹಗುರವಾದ ಪೋದು ಬೇತೆಗ್ಲೆ ಸಾಕಾರ ಆಪಿ ಲೆಕ್ಕ ಓಡಿಗೆ ಎಟ್ಟಂದು ಲೆಕ್ಕ ಒಯ್ತು ಪೋಪೇರು ವಾ ಆವಾಜ್ ಮಲ್ತದೊಂದು ಶಬ್ದ ಮಲ್ತೊಂದು ಡರ್ ಒಂದು ಭಾರಿ ಉದ್ದ ಶಬ್ದ ಮಲ್ತೊಂದು ಪೋಪೇರು ಜೋಕ್ಲಿ ಯಂಗ್ಸ್ಟರ್ಸ್ ಕಾಲೇಜ್ ಸ್ಟೂಡೆಂಟ್ಸ್ ಪೂರ ಅಕ್ಲೆ ಒಂಜಿ ಶಾಕ್ ಅವು ಅಂಚಿನ ಪೂರ ಒಂದು ಲೆಕ್ಕ ಅಂತೆ ಆ ನಾಲ್ ಮಾರ್ಗೋಡು ಮೂಜಿ ಮಾರ್ಗೋಡು ಎಪ್ಪಗಲ ಬಂತೆ ಸ್ಲೋ ಬತ್ತದು ಮಾತೆಲ್ಲ ಆರಾಮಡು ಪೋಲಿ ಅಡ್ಚನೆ ಒಂದೆ ಸರ್ ಲಾಸ್ಟ್ಗಾದ ಇರೇಗಿಂದು ವೃತ್ತಿ ಮಲ್ಪರೆ ಭಾರಿ ಖುಷಿ ಉಂಡು ಆ ಲೆಕ್ಕ ಏನು ದುಂಬಡಿ ಚೀಲ ಮಲ್ತಂದೈತೆ ಒಂಜಿ ಅಭ್ಯಾಸಕ್ಕೆ ಬುರ್ದು ನಂಗೆ ಇತ್ತವು ಎಂಕು ಸುಲಭ ಆಪುಂಡು ದುಂಬಂಡ ಅಂತ ಕಷ್ಟ ಹೊಂದಿತ್ತು 4 ಜನ ಪಣಂದಿತ್ತು ಇದು ಪಂಡಲ್ಲಿ ನಾವು ಕೆಬಿಗುರಿಗೆ ತುಳಿಜಿ ದುಮ್ಮು ಎಂಕೊಂಚೆ ಟೆನ್ಷನ್ ಲಾದ ಎಂಕ್ ದಾಯಬೋಡು ಮಾರ ಇಂಚಿನ ಪುರ ಆಂಡ ಇತ್ತೆ ವಿಷಯ ಗೊತ್ತಾತಂಡು ಬೊಕ್ಕ ಆ ತಾಳ್ಮೆಲ್ಲ ಎಂಕ್ ಇತ್ತೆ ಸುಮಾರು ಬೈದನು ಆ ವಿಷಯಡು ಎನ್ನ ಸೆಲ್ಫುಡ್ ಸಮೇತ ಯಾನು ಬದಲಾತೆ ಇಂಚಿನ ಘಟನೆಡು ಅನುಭವಡು ಇಂಚಿನ ಅನುಭವಡು ಏನಲ್ಲ ಬದಲಾತೆ ಸುಮಾರು.